హాయ్ నమస్తే వెల్కమ్ బ్యాక్ టు మై ಯೂಟ್ಯೂಬ್ ಚಾನಲ್ ఒక ಮಾತು ಏನು ಚೊಲ್ಲರು ತುಲೆ ಬರ್ಸ ಬರೋದುಂಡು ನಾಟಿ ತಿಂಗೋಲು ಯಾ ನಾಟಿ ಕುಲ್ಲರ ಅಪ್ಪೆಲ್ಲಗ ಬರ್ತದೆ ಸೊ ಅಮ್ಮ ದದನ ಮಂತೊಂದುಲ್ಲೆ ತೋಜುಂಡ ಕಾಳೆ ಪಾತಿರ್ಗ ಅಮ್ಮ ಮಂತೊಂದುಲ್ಲೆರು ಅಮ್ಮ ದಾದ ಮಂತೊಂದುಲ್ಲರಮ್ಮ ಅರಿಬೋದು ಪುನಃ ದೈ ಗ್ಲವ್ ರೋಜುಂಡು ದೈ ಅದು ಕನ್ನಡ ಕಷ್ಟರುಂಟು ಇಂದು ಅರಿ ಉರ್ಪೆಲರಿ ಈ ಉರ್ಪೆರಲಿನ ಇಂಚ ಪೊತ್ಕೊಡು ಪೊತ್ತುದ ಆಟಿ ಬರಿ ಮನ್ಪಾರ ತಿನ್ರ ಯೂಟ್ಯೂಬ್ಗು ಎನ್ನೆಡು ತುಂಬು ತಿನ್ರೆ ಮುಕ್ಕಳು 2 ಜನ ರೆಡಿ ಇಲ್ಲೇರು ಬರ್ಸಾಗ ಚಳಿಗಾಯ್ತಂದು ಲಕ್ಕದಿ ಏಯ್ ಟೋಬಿ ಆಹಾ ಲಕ್ಕು ನಿಜ ಎಸ್ ಏತು ಗಡಿ ತಾರಾಯಿ ಬೋಡಮ್ಮ ರಡ್ಡು ತಾರಾಯಿ ಒಂದು ಚಪ್ಪೆ ಎತ್ತದಲ್ಲ ಸೊ ಅಮ್ಮ ಕಂತೇರು 2 ತಾರಾಯಿ ಬೋಡಿಗೆ ಚಪ್ಪೆ ಎತ್ತದು ಪೆರೆ ಓಡು 2 ತಾರಾಯಿ ಬಂಡ 4 ಗಡಿ ಅಪ್ಪ ಯಾವುದು ವಿಚ್ ಒನ್ ಕೈಟ್ ಬರ್ತಾರ ನೊಪ್ಪಿರವು ತೋಚನದ ಬಚಕ್ರಂದು ನಮ್ಮ ಸೋಲಾರ್ ಕರತ್ತಾತನಿತೆ ಮರಿಯಾಲದ ಯೂಸ್ ಇಜ್ಜಿ ಅಂಚ ಪೂರ ಬೆಂದರ್ಗ ಬುಕ್ಕ ಕಿದೆಕ್ಕ ಪೂರ ಮಂತಿದ್ದೇರೆಂದು ಬಚಕ್ರೆ ಐನಮಿತ ಮಾಡಲು ಬಾರೆದೆರೆ ಎಲ್ಲ ಸೇಮದಡ್ಡಿ ಅಂತಾರೆ ಎಲ್ಲ ನನ್ನಲ್ಲೇ ತಪಾರ ಬರ್ಪೇರು ಆಟಿ ಕೊಲ್ಲುದು ಒಂಜೆ ವಾರ ಆಂಡು ಸೊ ಅಂಚ ಅಲ್ಲೇ ತಪಾರ ಬರ್ಪೇರು ಲೆಟ್ಸ್ ರೆಡಿ ಬರ್ಚಿ ಆತಮಲ್ಲ ಕಾಯ್ತದೆ ಬ್ಯಾಕ್ಗ್ರೌಂಡ್ ಎಡ್ಡೆ ಇರ್ತದೆ ರಿಪೀಟ್ ನಾಲೆಜ್ ಒಂಜಿ ತರ ರೆಡಿ ಇಲ್ಲಿ ನಿಕ್ಲಿಗೆ ಆಟಿ ಪೂರಿ ಪಂಡ ಇಷ್ಟನಾ ಬಾರಿ ಕ್ಲೋಸ್ ಅಪ್ ಬರ್ತೇನೆ ತಾರಾಯಿ ಇಂಚ ನೀರಲೆಗ್ಗಿಡದ ತಾರಾಯಿ ಸರಿ ಉಂಟು ನೀರಲೆಗ್ಗಿಂದ ತಾರಾಯಿ ಎದ್ದೆಜ್ಜಿ ಸೊ ಒಂದು ಎದ್ದೆಜ್ಜಿ ಐ ಆಮ್ ಚೂಸಿಂಗ್ ದಿಸ್ ಒನ್ ಓಕೆ यानिकले बरसा जावड़ा बरसा तो जाना थे ಆಟಿ ಒಂಜು ವಾರ ಕೊಲ್ಲಿ ಇಲ್ಲಲ್ಲ ಸೊ ಒಂಜು ವಾರ ಕೊಲ್ಲು ನೆಡೆ ದಾದಾಪುರ ಮಂತ್ ಕೊರಿಯರ್ ಗೊತ್ತೆ ನಮ್ಮ ಫಸ್ಟ್ ದಿನ ಚಿಕನ್ ಮಂತ್ ಕೊರಿಯರ್ ಕಬಾಬ್ ಫಿಶ್ ಫ್ರೈ ಬೊಕ್ಕ ಅಂದು ನಮ್ಮ ಫೇಮಸ್ ದಾದಾ ಪತ್ರೊಡೆ ಮಂತ್ ಕೊರಿಯರ್ ಸೇಮೆ ದಡ್ಡೆ ಪಾಯಸ ಬೊಕ್ಕ ದಾದನ ಬಿರಿಯಾನಿ ಮಂತೇರು ಎಸ್ ಸುಮಾರು ಐಟಮ್ ಅಂತ ಕೊಡ್ತೇರು ದಾದಾನ ಮಿಸ್ ಅನ್ನ ನೆರೋಡ್ ಜಾವಮ್ಮ ಸುಮಾರು ದಿನಕ್ಕೊಂಜೊಂಜು ವೆರೈಟಿ ಮಂತ್ ಕೊಡ್ತೇರು ಐಕೊಡ ಗರ್ಲ್ಸ್ಗೆ ಅಪ್ಪೆಲ್ಲಂಡೆ ಭಾರಿ ಇಷ್ಟ ಮೆನ್ನ ರೂಬಿ 24 ಗಂಟೆ ಬುಲ್ಪುನೊಂಜಿ ಬಿಡ್ದು ಬೇಕು ಅಟ್ಲೀಸ್ಟ್ ಎಂಬಿ ತೆನ್ನ ಕೈ ಕಾಣಲು ತೆಗಬೇಕು ತೇರಗ್ಲಿಕ್ಕೆ ಎಲ್ಲ ಅನ್ಪೋಪೆ ಬೇಜಾರಪ್ಪದನಿಕ್ಕೆ ಓಯ್ ಬೇಜಾರ ಅಂತಾರೆ ಎಲ್ಲ ಅನ್ಪೋಪೆ ಬೇಜಾರಪ್ಪಜ ಇಜ್ಜಿ ಏತು ಬೇಜಾರಪ್ಪಂಡು ಜೋರ್ ಕಿರ್ಚು ನಲ್ಲ ಪಾಪಾಗಿ ಬೇಜಾರಪ್ಪನಿಗ ಆತಮ್ಮೆ ನಂಗೆ ತೊಲೆ ತಾರನ್ನ ಇರ್ತದಂಡು ಕರೆಕ್ಟ್ 4 ಪೀಸ್ ಎಂಚ ಮಂತಿದ್ದ ತೊಲೆ 4 ಈಕ್ವಲ್ ಪೀಸ್ ಅಂದರೆ ಕರೆಕ್ಟ್ 4 ಪೀಸ್ ಆಗ್ತದೆ ಸರಿ
4 ಗಡಿ ತಾರೆ ಉಂಡು ಮೂಜಿ ಪ್ಲಸ್ ಒಂಜಿ 4 ಪೆರದನೆ ರೆಡಿ ಆತುಂಡು ಜನ ಬತ್ತೇರು ಪೆರಾರ ಜನ ಬತ್ತೇರು ಪೆರಪ್ಪನದಿ ಪೆರಪ್ಪನ ಐಸೆ ಕುಲ್ಲುನ್ನ ಏನು ಓಲ್ ತಾರಾಯಿ ಪೆರೆ ಶುರು ಮಂತೆ ರೆಡಿ ಉಲ್ಲಲ್ ಒಂಜಿ ಗಡಿ ಆಂಡ್ ಈತ ತಿಕ್ಕೊಂಡು ಒಂಜಿ ಗಡಿ ತಾರಾಯ್ಡು ಈತ ತಿಕ್ಕೊಂಡು ತಾರಾಯ್ದ ಪೂ ಈತ ತಿಕ್ಕೊಂಡು ಒಂಜಿ ಗಡಿ ತಾರಾಯ್ಡು ಮಿಯಾವ್ ಮಿಯಾವ್ ರೆಡ್ ತಾರಾಯಿ ಪಂಡ 4 ಗಡಿ ಇಟ್ಟು ಈತ ತಾರಾಯ್ದ ಪೂ ತಿಕ್ಕೊಂಡು ನಮ್ಮ ಗಮ್ಮತ್ ಮಂತನಲ್ಲೇನಿ ಆಲ್ರೆಡಿ ಇಲ್ಲ ಪೂರ ಕ್ಲೀನ್ ಆತಂಡು ಬ್ಲೆಂಡರ್ ಕೊಟ್ಟನ ಮುಟ್ಟಿಲ್ಲ ಮುಟ್ಲ ಅರಿಪೊತ್ತೊಂದಲ್ಲರೆ ಅರಿಪೊತ್ತದ ಅದಕ್ಕೆ ಇಂಚ ಹಾಕೊಂಡು ಬಜಿ ಸುಲಭ ರೀ ಮನ್ಪ ಅದಮ್ಮ ಆಟಿ ಪುರಿ ಮನ್ಪರ ಸುಲಭ ಇದು ಹೆಂಗೊಂದು ಬೇಲೆ ಉಂಡು ಅರಿಪೊತ್ತದು ನಾವು ಈತುಂಡು ಒಂದು ಇಂಚುಂಡು ಅರಿಪೊತ್ತುನ ಐನಿತ ಗ್ರೈಂಡರ್ಗೆ ಚೂರು ಚೂರು ಪಾಡೋಡು ಗ್ರೈಂಡರ್ ಮೂಲು ಗ್ರೈಂಡರ್ ಚೂರೇ ಚೂರು ಪಸೆ ಎಲ್ಲ ಬರಲಿ ಸೊ ನಮ್ಮೈತೆ ಚೂರು ಚೂರು ಪಾಡ್ದ ಚೂರು ಪಾಡಿ ನನ್ನ ಈದುಂಡು ಚೂರು ಸಣ್ಣದಕ್ಕೆ ತಿರ ಚೂರು ಪಾಡೋಡು ಸೊ ಅಲ್ಲ ನಮ್ಮ ಪಾಡ್ದ ಭತ್ತ ಇತ್ತು ತಾತ ಗೊತ್ತಿ ಒಂದು ತೋಜನ ಇದು ನಮ್ಮ ತುಳುಟ್ಟದಂಚಿನ ಪಂಪ ಪಂಡದಕ್ಕೆ ಪೊರಿ ಆಟಿ ಪೊರಿ ಬಣ್ಣಂದು ದಟ್ಟಿಟ್ಟ ಪೊಲ್ಲು ಪೆಜ್ಜುಡು ಪಂಡ ಇಟ್ಟು ಬಾರಿ ಪುಣ್ಯತ ಆ ಬಾರನ್ನು ಪೆಜ್ಜುಡು ಅವು ಭಾರಿ ಮಲ್ಲ ಬಂಗದ ಬೇಲೆ ಡೈಲಿ ಲೈಫ್ ರೆಡೆ ಬಂಗದ ಬೇಲೆ ಅವು ಗೊತ್ತಾ ಒಂಜಿ ತಾರಾಯಿ ಬೇರೆ ಪುನಃ ಕುಕ್ಕಿಂಗ್ ವಿಷಯ ಬೊಕ್ಕೊಂಜಿ ಅಪರೂಪಕ್ಕೆ ತಿಕ್ಕುನ ಈ ಇಂದು ಪೊಲ್ಲು ಬೆಚ್ಚುನ ಎಪ್ಪ ಏತ ಬಂಗ ನಿಗ್ಲೋರ ಪೊಲ್ಲು ಬೆಚ್ಚು ತೂತಾರ ಕೊಚ್ಚಿಕ್ಕು ನಾಗರ ಪಂಚಮಿಗೆ ಪೂರ ಪೂರಿ ಇಂಚುಂಡು ಇಂದೆ ಪುಲ್ಲು ಅಂಡಂದಿ ಮುಳ್ತೋಜುಂಡು ಬಾರೆ ಇಂದು ಪೊಲ್ಲು ಐನೀತೆ ಪೆಜ್ಜೋಡು ಸಪ್ರೇಟ್ ಮನ್ಪಡು ಅರಿ ಪೊಡಿ ಮಂತಿ ತೀರಿಂದ ಅರಿಯತ ಬೊಕ್ಕೌದಾಯ್ತು ಇಂದಿಟ್ಟು ನಾನು ನೆಕ್ಸ್ಟ್ ಕೊತ್ತಂಬರಿ ಜೀರಿಗೆ ಮೆಂತೆ ಈ ಮೂಜನ್ ಪಾಡ್ದು ಕೊತ್ತದು ಮಿಕ್ಸಿಡ್ ಪಾಡ್ದು ಪೊಡಿ ಅನ್ಪೋಡು ಪೊರಿ ನಿತ್ತೆ ಪಾಡ್ದು ಪೊಡಿ ಮನ್ಪರಂಡು ಬೆಲ್ಲದಿಂದ ತಾರಾಯ್ತಿತ್ತಂದ ಇದಾಯ್ತು ಅನ್ಬರಮ್ಮ ಬೆಲ್ಲನ ಗುದ್ದದು ಪೊಡಿ ಮನ್ಪೋಡು ಐಕ್ ಬೊಕ್ಕ ತಾರಾಯಿನ ಮಿಕ್ಸ್ ಅನ್ಪುಣ್ಣ ಬೊಕ್ಕ ಪೂರ ಮಿಕ್ಸಿಂಗ್ ಏಲಕ್ಕಿ ಬಂಡ ರುಚಿ ಆಪುಳಿಗೆ ಅಮ್ಮನ ಹೆಲ್ಪರ್ ಒಂಜಿ ತುಂಡು ಬೆಲ್ಲದಿತ್ತಂದ ಬಾಯಿಗೂ ಪಾಡ್ತು ಒಂದು ಚೂರು ತಾರ ಇಲ್ಲದಿತ್ತಂದ ಅಮ್ಮ ತೂಕರ್ ಸೂಪರ್ ನನ್ನ ಮಿಕ್ಸ್ ಮನ್ಪರ ದುಂಬು ಒಂದು ಅರಿ ಪೊತ್ತುದು ಪೊಡಿ ಮಂತನ ಒಂದು ಪೊರಿ ಇಟ್ಟು ಪೂರ ಪೊಲ್ಲು ಪೂರ ತೆತ್ತದನ ದೆಕ್ಕ ಜೀರಿಗೆ ಕೊತ್ತಂಬರಿ ಮೆಂತೆ ಬೊಕ್ಕ ಒಂಚೂರು ಪರಿಮಳಗೆ ತಕ್ಕ ಏಲಕ್ಕಿ ಬೊಕ್ಕ ಬೆಲ್ಲ ಪೊಡಿ ಮಂತದೇರು ಮೂಲ ತಾರಾಯಿ ಪೆರೆ ದೀತನೆ ನಾನು ಲಾಸ್ಟ್ ಇಪ್ಪುನ ಈ ಕರಕ್ಕ ಪೂರ ಮಿಕ್ಸ್ ಮಂತರ ಇಡ್ಲಿದ ಪಾತ್ರೆಗೆ ಅರಿತ್ತ ಪೊಡಿಗೆ ಬೆಲ್ಲ ತಾರಾಯಿ ಮಿಕ್ಸ್ ಮಂತದು
ಮರೆತೊಂದುಲ್ಲೇರೆ ಚೂರು ಬೆಲ್ಲ ತಾರೆ ಮೂಲ ದೀತೇರು ಪುರಿತಮಿತ್ತು ಇದಕ್ಕೊಂದು ನನಂಜು ಐಟಮ್ ಪಾಡುಂಡು ಹೌದಾದ ಪಂಡ ಬಜಿಲ್ ಅಂಚತ್ತು ಇವೊಂಜೆಂಜೇನೆ ಅಂಚಂದ ಅಂತಂಡ ಹೋಗಿಲ್ಲ ಹಾಕಿತೆ ಪೊರಿ ಬಾಡಿಯರು ಚೂರು ಚೂರು ಚೂರೇ ಪಾರ್ದು ಮರೆಪೊಡು ಯಾವ ಬಜ್ಜಿಲ್ಲ ಪಾಡ್ತಂದ್ರೆ ಬಜ್ಜಿಲ್ ಒಟ್ಟಿಗೆ ಮಿಕ್ಸ್ ಮಂತು ಪೊರಿ ಮರೆತೊಂದುಲ್ಲರು ಏತು ದಿನ ಬರ್ಪು ನಮ್ಮಂದು ಹದಿನೈದು ದಿನ ಒಂಜಿ ತಿಂಗಳು ಅರ್ಪುಜ ಕೆಲವುದಕ್ಕೆ ಗೋಡಂಬಿ ದ್ರಾಕ್ಷಿ ಪೂರ ಆಡ್ಬೇರದ ಸೇಮಿಗೆ ಮಿಕ್ಸರ್ಲ ಪಾಡೊಂದುಲ್ಲ ರೀ ಇಡ್ಲಿ ದರಟ್ಟಿ ಈತು ಮಂತ ತೋಡು ಎಲ್ಲ ಬಿನ್ನೆರ್ ಬತ್ತನ ಹಾಕ್ಲಿಕ್ಕೆ ದೆನ್ನೆ ಕೊರ್ಪುನ ಅಂದುಲ್ಲ ಆಟಿ ಪುರಿ ಅಂತ ಫೈನಲಿ ರೆಡಿ ಆಟಿದ ಪೂರಿ ರೆಡಿ ನಾನು ತಿನ್ಪೋಣ ಮಸ್ತ್ ದಿನ ಆಸೆ ಆಟಿದ ಪುರಿ ರೆಡಿ ಆತನ ಫೈನಲ್ ಟಚ್ ಇಂದ ಅಮ್ಮ ಚೂರು ಸೇಮಿಗೆಲ್ಲ ಪಡೆದೆ ರೆಡ್ ಆ್ಯಪನೊಂದು ಸೊ ಖುಷಿ ಆಪನ್ ತಿನ್ರಾಣಿ ಕೆಲವರ ಟ್ರೈ ಮನ್ಪಿ ಈ ವಿಡಿಯೋ ರೀತಿ ನನ್ನೊಂದು ವಿಡಿಯೋ ಇರ್ತಿಕ್ಕೆ ಗಾತ್ ನೋಟ ಟಾಟಾ ಬಾಯ್ ಆಟಿನ ಎಂಜಾಯ್ ಮನ್ಪಿ ಟೇಕ್ ಕೇರ್.